ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಈ ಕನಕದಾಸರು ಹಾವೇರಿ ಜಿಲ್ಲೆದ ಬಾಡಾ ಪನ್ಪುನ ಗ್ರಾಮಡು ಬೀರಪ್ಪ ಬುಕ್ಕ ಬಚ್ಚಮ್ಮ ಪನ್ಪುನ ದಂಪತಿಲಿಗೆ ತಿಮ್ಮಪ್ಪಿ ಪಂಡ ಕನಕದಾಸರು ಪುಟ್ಟುಬೇರು. ಕನಕದಾಸರನ ಅಪ್ಪ ರಾಜನ ಸೇನಾಧಿಪತಿ ಆದಿಪ್ಪೇರು. ಅಂಚ ಕನಕದಾಸರಿಗೆ 13 ವರ್ಷ ಪ್ರಾಯ ಇಪ್ಪುನಗ ಆರ್ನ ಅಪ್ಪ ತೀರ್ಬೇರು. ಐರ್ದು ಬುಕ್ಕ ಒಂಜಿ ಮಂತ್ರಿ ಕುತಂತ್ರ ಗೊಬ್ಬುದು ಅರಸುಡ ಲೊಟ್ಟೆ ಪಂಡದು ಕನಕದಾಸರಿಗೆ ಅಧಿಕಾರ ತಿಕಾಂದಲೆಕ ಮಲ್ಪೇರು. ಅಂಚ ಅರಮನೆತ್ತ ಒವುಲ ಅಧಿಕಾರ ತಿಕಾಂದೆ ಆನಗ ತಿಮ್ಮಪ್ಪಿ ಪಂಡ ಕನಕದಾಸರು ಕೃಷಿ ಬೇಲೆ ಮಲ್ಪೆರ ಶುರು ಮಲ್ಪೇರು. ಅಂಚ ಕೃಷಿ ಮಲ್ಪೆರ ಗುಂಡಿ ಒಕ್ಕುನಗ ತಿಮ್ಮಪ್ಪಗೆ ಸುಮಾರು ನಿಧಿ ತಿಕೊಂಡು ಐನು ತಿಮ್ಮಪ್ಪೆ ಊರ್ದ ಮಾತೆರೆಗ್ಲ ಪಟ್ಟು ಬೇರು. ಅಂಚಾದ ತಿಮ್ಮಪ್ಪೆ ಇತ್ತನ ಪುದರ್ ಕನಕ ಪಂಪನ ಪುದರ್ಗೆ ತಿರ್ಗೊಂಡು ಕನಕ ಪಂಡ ಬಂಗಾರು ಪಂದು ಅರ್ಥ ಬಂತುಲೆ. ಅಂಚ ಈ ವಿಷಯ ಅರಸುಗ್ಲ ಗೊತ್ತಾಪುಂಡು. ಅಂಚ ಕನಕದಾಸರಿನ ಎಡ್ಡೆ ಪುನು ತೂದು ಸೇನಾಧಿಪತಿ ಅಧಿಕಾರನ ಕೊರ್ಪೇರು. ಅಂಚ ಒಂಜಿ ದಿನ ರಾತ್ರಿ ಜೆತ್ತು ದಿಪ್ಪುನಗ ಕೃಷ್ಣದೇವರು ಕನಟ್ಟು ಬತ್ತದು ಈಯನ್ನ ದಾಸೆ ಆಪನ ಪಂದು ಕೇನ್ಬೇರು. ಐಕ್ ಅಧಿಕಾರದ ಮದತ್ತು ಇತ್ತನ ಕನಕದಾಸರು ನಿದ್ರೆಡು ಪನ್ಪೇರು. ಯಾನ್ ಈ ರಾಜ್ಯದ ಸೇನಾಧಿಪತಿ, ಯಾನು ನಿನ್ನ ದಾಸೆ ಆಪುನ ಅವು ಪುರ ಆವಂದನ ಪಾತೆರ ಪಂದು ಪನ್ಪೇರು. ಅಂಚ ಒಂತೆ ಸಮಯ ಪೋಪುಂಡು ಅಪಗ ರಾಜ್ಯಗೂ ಬಹುಮಾನಿ ಸುಲ್ತಾನೇರು ಬತ್ತದು ಯುದ್ಧ ಮಲ್ಪೇರು. ಅಂಚ ಯುದ್ಧ ಮಲ್ಪುನಗ ಕನಕದಾಸರಿಗೆ ಪೆಟ್ಟಾಪುಂಡು. ಅಂಚ ಪೆಟ್ಟು ಅದು ಬೂರ್ದಿತ್ತಿನ ಕನಕದಾಸರ ನಡೆಗೆ ಏರ ಒಂಜಿ ನರಮನಿ ಬತ್ತದು ಪನ್ಪೇರು. ಓಂಡು ನಿನ್ನ ಸೇನಾಧಿಪತಿ ಅಧಿಕಾರ, ದಾನೆ ಆಂಡು ನಿನ್ನ ರಾಜ್ಯ, ಇತ್ತೆ ಆಂಡಳ ದಾಸೆ ಆಪನ ಪಂದು ಕೇನ್ಬೇರು. ಅಪಗ ಕನಕದಾಸರಿಗೆ ಕೃಷ್ಣನೇ ಬತ್ತನ ಪಂದು ಆಪುಂಡು. ಅಂಚ ಆನಿಯೇ ಸೀದಾ ತಂಬೂರಿ ಬುಕ ತಾಲನ್ನು ಪತ್ತೊಂದು ಅಪ್ಪಗದ ಗುರುಕುಲು ಪಂಡದು ಪುದರ್ ಆಯ್ನ ವ್ಯಾಸರಾಯರ ನಡೆಗೆ ಪೋಪೇರು. ಬುಕ ಎಂಕ್ಲ ದೀಕ್ಷಾ ಮಂತ್ರನು ಪಂಡದು ಕೊರ್ಲೆ ಪನ್ಪೇರು. ಅಪಗ ಕುರುಬನಕ್ಲೆಗ್ ದಾದ ಮಂತ್ರ, ಕುರುಬನಕ್ಲೆಗ್ ದಾಲ ಮಂತ್ರ ಇಜ್ಜಿ ಪನ್ಪೇರು ವ್ಯಾಸರಾಯರು. ಆಂಡ ಕನಕದಾಸರು ವ್ಯಾಸರಾಯರ್ನ ಆಶ್ರಮದ ಪಿದೈ ತಪಸ್ಸು ಮಲ್ಪೇರು. ಆರ್ನ ಭಕ್ತಿ ಬುಕ ಆರ್ನ ಏಕಾಗ್ರತೆಯನ್ನು ತೂದು ವ್ಯಾಸರಾಯರು ಆರ್ನ ಶಿಷ್ಯ ಪಂದು ಒತ್ತೊನ್ಬೇರು. ಆಂಡ ವ್ಯಾಸರಾಯರ್ನ ಬಾಕಿದ ಶಿಷ್ಯರ್ನಕ್ಲೆಗ್ ಅವು ಇಷ್ಟ ಇಪ್ಪುಜಿ. ಆಂಡ ಕನಕದಾಸರ್ನ ಜ್ಞಾನನ ಶಿಷ್ಯರ್ನಕ್ಲೆಗ್ ಪನ್ಪೇರು. ಐರ್ದು ಬುಕ್ಕ ಕನಕದಾಸರು ತೀರ್ಥಯಾತ್ರೆಗೆ ಪಂಡದು ಉಡುಪಿದಂಚಿಗೆ ಬರ್ಪೇರು. ಅಂಚ ದೇವಸ್ಥಾನದ ಉಲೈ ಪೊಗ್ಗುದು ದರ್ಶನ ದೆತೊನೊಡು ಪಂಡದು ಕಾರು ದೀಡ್ಯರ ಆನಗ ಈ ಎಲ್ಯ ಜಾತಿದಾಯ್ ನಿಕ್ಕು ಉಲಾಯಿ ಪೋಯರ ಇಜ್ಜಿ ಪಂದು ಪನ್ಪೇರು. ಅಂಚ ಯಾನ್ ಕೃಷ್ಣನ ದರ್ಶನ ದೆತೊಂದೇ ಪೋಪುನ ಪಂಡದು ದೇವಸ್ಥಾನದ ಪಿರಾವು ಪೋಪೇರಿಗೆ. ಅಂಚ ಅಲ್ಪ ಕೃಷ್ಣನ ಧ್ಯಾನ ಮಲ್ಪೇರಿಗೆ. ಅಂಚ ಅಪಗ ಅಲ್ಪ ಗೋಡೆ ಪೊಡತ್ತದು ಕೃಷ್ಣನ ಮೂರ್ತಿ ಪಿರಾವುಗು ತಿರ್ಗುಂಡಿಗೆ. ಅಂಚ ಕನಕದಾಸರಿಗೆ ಕೃಷ್ಣನ ದರ್ಶನ ಆಪುಂಡು. ಅಂಚ ಅಲ್ಪ ಇತ್ತೆಲ ಕನಕನ ಕಿಂಡಿ ಉಂಡು. ಅಂಚ ಕನಕನ ಕಿಂಡಿ ಆಯ್ನ ಪನ್ಪೇರು ಕೆಲವೇರು. ಅಂಚನೆ ಬಂತುಲೆ ಅವೊಂಜಿ ಪ್ರಕಾರವಾದ ಆಂಡ ನನೊಂಜಿ ಪ್ರಕಾರವಾದ ಕನಕದಾಸರು ಉಡುಪಿಗೆ ಬನ್ನಗ ಉಂಬೇರು ಮಲ್ಲ ಕೃಷ್ಣ ಭಕ್ತಿಯರು ಪಂದು ವಾದಿರಾಜ ಸ್ವಾಮೀಜಿಗೆ ಗೊತ್ತಾಪುಂಡಿಗೆ. ಅಂಚಾದು ದೇವಸ್ಥಾನದ ಎದುರುಡೆ ಇಪ್ಪುನ ಒಂಜಿ ಇಲ್ಲುನು ಕನಕದಾಸರಿಗೆ ಕೊರ್ಪೇರು. ಅಂಚ ಕನಕದಾಸರು ಕೃಷ್ಣನ ಪದ್ಯ ಪಂಡೊಂದು ಆ ಇಲ್ಲಲು ಕುಲೊಂದು ದಿನನುಕೊಂದು ಇತ್ತೇರು. ಅಂಚ ದೇವಸ್ಥಾನದ ಪಡ್ಡಾಯಿ ಪಂಡ ಪಶ್ಚಿಮದ ಪುಡೆಟ್ಟು ಕನಕದಾಸರ್ನ ಇಲ್ಲಿ ಇಪ್ಪುಂಡು. ಅಂಚ ದೇವಸ್ಥಾನ ತೋಜೆದಂಡು ಆಂಡ ದೇವಸ್ಥಾನದ ಗೋಡೆ ಮಾತ್ರ ತೋಜೊಂದಿತ್ತನ ದೇವೇರು ತೋಜೊಂದಿಜ್ಜಾಂಡು. ರಾತ್ರಿ ಮಾತೇರ್ಲ ಜೆತ್ತು ದಿಪ್ಪುನಾಗ ಒಂಜಿ ಎಲ್ಲಿಯ ಭೂಕಂಪ ಆಪುಂಡಿಗೆ. ಅಂಚ ಪಡ್ಡಾಯಿದ ಗೋಡೆ ಪುಡಾಪುಂಡಿಗೆ ಅವು ಕನಕದಾಸರ್ನ ಇಲ್ಲಡೆಗೆ ಸರಿ ತೋಜೊಂದು ಇಪ್ಪುಂಡು. ಅಂಚ ಮುಟ್ಟಪೋದು ತೂನಾಗ ಕನಕದಾಸರಿಗೆ ಆ ಒಟ್ಟೆಡೆ ಕೃಷ್ಣ ದರ್ಶನ ಆಪುಂಡಿಗೆ. ಅಂಚ ಒಂದು ವಾದಿರಾಜ ಸ್ವಾಮೀಜಿಗೆ ಗೊತ್ತಾಪುಂಡು. ಅಂಚ ಐನು ಆಡೆಗೆ ಎಲ್ಲಿಯ ಗಂಡಿ ಮಲ್ತದು ಕನಕನ ಕಿಂಡಿ ಪಂಪನ ಪುದರ್ ದೀಪೇರು. ಎಂಚ ತೂಂಡಲ ಕನಕದಾಸರ್ನ ಭಕ್ತಿಗೆ ಕೃಷ್ಣದೇವರು ದರ್ಶನ ಕೊರ್ಪುನ ನಿಜಾನಿ. ಅಂಚನೆ ಬಂದುಲೆ ಈ ಕೃಷ್ಣನ ಮೂರ್ತಿ ತಿರ್ಗದು ಪನ್ಪುನವು ಸುಳ್ಳು ಪನ್ಪುನವು ಕೆಲವು ವಿದ್ವಾಂಸರ್ನ ವಾದ. ದಾಯ ಪಂಡ ಆ ದೇವಸ್ಥಾನದ ವಾಸ್ತುಶಿಲ್ಪನು ಪಡ್ಡಾಯಿಗೆ ಮಧ್ವಾಚಾರ್ಯರು ಮಲ್ತದಿತ್ತೇರಿಗೆ. ಅಂಚನೆ ತೀರ್ಥಮಂಟಪ ಬುಕ್ಕ ಚಂದ್ರಶಾಲ ಬುಕ್ಕ ತುಳಸಿ ಕಟ್ಟೆ ಪುರ ಪಡ್ಡಾಯಿಗೆ ಉಂಡು. ಅಂಚ ಕೃಷ್ಣನ ಮೂರ್ತಿನಿಲ ಮಧ್ವಾಚಾರ್ಯರು ಅಂಚನೆ ಪ್ರತಿಷ್ಠಾಪನೆ ಮಲ್ತದಿತ್ತೇರು ಪನ್ಪುನವು ಕೆಲವು ವಿದ್ವಾಂಸರ್ನ ವಾದ. ಅಂಚನೆ ಅಲ್ಪ ನೈವೇದ್ಯರು ಮುರಿದು ಪಡ್ಡಾಯಿ ಪುಡೆಕ್ ಬರೊಂದಿತ್ತನ ಗಂಜಿನ ಕನಕದಾಸರು ಚಿಪ್ಪಿಡಿದಿಂಜಾದು ಅಂಚನೆ ಇಲ್ಲಲು ಇತ್ತನ ಒಂಜಿ ರೊಟ್ಟಿಲ್ನ ದೇವರಿಗೆ ದೀಡ್ಪೇರಿಗೆ. ಅಂಚ ಅವು ಕೃಷ್ಣಗೆ ಇಷ್ಟ ಆತಂಡು. ನಮ್ಮ ಏತೇ ಶುದ್ಧಡು ಆಡಂಬರಡು ಅಡಿಗೆ ಮಲ್ತಂಡಲ ಕೃಷ್ಣಗೆ ಇಷ್ಟ ಆಯ್ನ ಆ ಗಂಜಿಲ ರೊಟ್ಟಿಲ ಪನ್ಪುನವು ವಾದಿರಾಜ ಸ್ವಾಮೀಜಿಲೆಗೆ ತಪೋ ದಿವ್ಯ ಶಕ್ತಿಡು ಗೊತ್ತಾಪುಂಡು. ಅಂಚ ಐಡ್ದು ಬುಕ್ಕ ಕೃಷ್ಣಗೆ ನೈವೇದ್ಯ ದೀಡ್ನಗ ಗಂಜಿಲ ರೊಟ್ಟಿಲ
ಕೃಷ್ಣಗ್ ಮಧ್ಯಾಹ್ನದ ಪೊರ್ತುಡು ದೀಡ್ನ ಕ್ರಮ ಉಂಡು. ಉಂದು ಬಂದುಲೆ ಉಡುಪಿದ ಕೃಷ್ಣನ ಬುಕ್ಕ ಕನಕದಾಸರ್ನ ಕನಕನ ಕಿಂಡಿದ ಮಾಹಿತಿ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ವಿಡಿಯೋ ಕಮೆಂಟ್ ಮನ್ಪುಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ. ಜೈ ತುಳುನಾಡ್.